ನಮಸ್ತೆ ಫ್ರೆಂಡ್ಸ್, ವೆಲ್ಕಮ್ ಬ್ಯಾಕ್. ಸೊ ಕೂಲಿಂಗ್ ಪ್ರೊಸೀಜರ್ ಇನ್ ಡ್ರೈಡಾಕ್. ಡಾಕ್ಗೆ ಶಿಪ್ ಪೊಸಿಷನ್ ಬತ್ತಿಬಕ್ಕ ನೀರು ಫುಲ್ ಆಜಾನು ಹಿಡ್ದುಂಬು, ಬ್ಲಾಕ್ದ ಮಿತ್ತು ಕುಳ್ನೆ ಹಿಡ್ದುಂಬು, ಕೆಲವು ಪವರ್ ಕೇಬಲ್ ಪೂರ ಪಾಸ್ ಮಾಡ್ಪೋರು ಶೋರ್ ಹಿಡ್ದು ಅವು ಶಿಪ್ ಕನೆಕ್ಟ್ ಮಾಡ್ಪೋರು. ಅವು ಒಂಜಿ ಗಂಟೆ ತಾಗೊಂಡು ಪೂರ ಬಕ್ಕೊಂಜಿ ಟೆಂಪ್ರರಿ ಕೂಲಿಂಗ್ ವಾಟರ್ ಸಿಸ್ಟಮ್ ಕನೆಕ್ಟ್ ಮಾಡ್ಪೋರು ಶೋರ್ ಹಿಡ್ದು. ಅವು ಒಂಜಿ ಗಂಟೆ ತಾಗೊಂಡು ಅಂಚ ಕಮ್ಮಿ 2 ಗಂಟೆ ತಾಗೊಂಡು ಮಾತ ಒಂದು ನೀರು ಆಜಾನು ಹಿಡ್ದುಂಬು. ಅವು ದೇಗ ಪಂಡ ನಮ್ಮ ಮೇನ್ ಇಂಜಿನ್ ರನ್ನಿಂಗ್ ಉಪ್ಪುಡೆ ಯಾಪಲ ಕಂಟಿನ್ಯೂ. ಸೊ ಕೆಲವು ವೆಸಲ್ಡು ಮತ್ತು ಒಂಜಿ ಇಂಜಿನ್ ರನ್ ಮನ್ಪೊಡೆ ಉಪ್ಪುಂಡು. ಸೊ ಆಕ್ಸಿಲರಿ ಇಂಜಿನ್ ಅವಸ್ತ ಮಸ್ತ್ ಕನೆಕ್ಷನ್ ಆಯ್ಬಕ್ಕ. ಸೊ ನೆಕ್ಸ್ಟ್ ಇಂಪಾರ್ಟೆಂಟ್ ಬೇಲೆ ಪಂಡ ಡೈವರ್ನಕಲ್ ಎಂಟ್ರಿ ಆಪೇರು. ಒಂದು ಶಿಪ್ ಬ್ಲಾಕ್ದ ಮಿತ್ತು ಕುಳ್ಳು ಹಿಡ್ದುಂಬು. ಸೊ ಡೈವರ್ನಕಲ್ ದಾದ ಪೂರ ಚೆಕ್ ಮನ್ಪೇರು ಪಂಡ ಕಾಂಕ್ರೀಟ್ ಬ್ಲಾಕ್ದ ಪೊಸಿಷನ್ ಸರಿ ಉಂಡ ತೂಪೇರು. ಶಿಪ್ದ ಓಲ ಪಾರ್ಟ್ಸ್ ಡ್ಯಾಮೇಜ್ ಆವೊಂದಿಲಕ್ಕ ಬೊಕ ಮೇನ್ಲಿ ಹಲ್ದ ಪೊಸಿಷನ್ ಪೂರ ತೂಪೇರು ಪಂಡ ಶಿಪ್ ಕುಲ್ನಲ್ಪ ದಾಲ ಅಬ್ಸ್ಟ್ರಕ್ಷನ್ ಮೀನ್ ದಾಲ ಉಂಡ ತೂಪೇರು ಬೊಕ ದಾತ ಚೆಕ್ ಮನ್ಪೇರು ಪಂಡ ಪ್ರೊಪೆಲ್ಲರ್, ರೇಡರ್, ಫ್ರೆಶ್ ವಾಟರ್ ಟ್ಯಾಂಕ್ ಉಪ್ಪುಂಡು ಮಸ್ತ್ ಫ್ರೆಶ್ ವಾಟರ್ ಟ್ಯಾಂಕ್ ಬೊಕ ಡ್ರಿಲ್ ವಾಟರ್ ಟ್ಯಾಂಕ್. ಸೊ ಒಂದತ್ತ ಮೇನ್ ಡ್ರೈನ್ ಉಪ್ಪುನು ಹಲ್ಲಡು. ಸೊ ತಿಳ್ತದೆ. ಸೊ ಅವು ಬ್ಲಾಕ್ ಆರೆ ಬಲ್ಲಿ ಅವು ಕ್ಲಿಯರ್ ಉಪ್ಪುಡು ಪಂಡ ಫ್ರೆಶ್ ವಾಟರ್ ಟ್ಯಾಂಕ್ ಪೂರ ಕ್ಲೀನ್ ಮನ್ಪೇರು. ಸೊ ಅವು ಪೂರ ಕ್ಲಿಯರ್ ಉಂಡ ಇಜ್ಜ ತೂಪೇರು ಡೈವರ್ನಕಲ್. ಸೊ ಐದು ಬಕ್ಕ ಕ್ಲಿಯರೆನ್ಸ್ ಕೊಡ್ಪೇರು. ಐದು ಬಕ್ಕದ ಅನ್ಪೇರು ಡಾಕ್ದ ನೀರು ಮಾತ ಜಪ್ಪವೇರು ಫುಲ್ ಜಪ್ಪವೇರು ಬಕ್ಕ ಅವರ ಕ್ಲಿಯರೆನ್ಸ್ ಆಯ್ಬಕ್ಕ. ಒಂದು ಫುಲ್ ಬೇಲೆ ಮತ್ತು ಸೆಟ್ಲ್ ಆರೆ ಮತ್ತು ಒಂಜಿ ದಿನ ಪೋಪುಂಡು ಶಿಪ್ ಬತ್ತದ ಡಾಕ್ಡು ಸೆಟ್ಲ್ ಆರೆ ಒಂಜಿ ದಿನ ದೆಪ್ಪೇರು ಒಂದು ಫುಲ್ ಬೇಲೆಗೆ. ಐದು ಬಕ್ಕ ಮೇಂಟೆನೆನ್ಸ್ ಬೇರೆ ನೆಕ್ಸ್ಟ್ ದಿನ ಸ್ಟಾರ್ಟ್ ಆಪ ಪೂರ. ಒಂಜಿ ಹೈಪರ್ ಲ್ಯಾಪ್ಸ್ ಹೆಂಗಲ್ಲ ಬೆಸಲ್ಲ ಹೈಪರ್ ಲ್ಯಾಪ್ಸ್ ತಪ್ಪು ಹೈಪರ್ ಲ್ಯಾಪ್ಸ್ ಇಂಚಾರ್ ಮುಂದೆ 2 meter more going up.